ಕಂಬಳದ ಕರೆಕ್ಟ್ ಎರ್ಕುಲು ಬಲ್ತೊಂದುಲ್ಲ ಕಂಬಳ ಬಾರಿ ಪೊರ್ಲುಡು ಆವೊಂದುಂಡು ಐತನಟ್ಟು ಪುತ್ತೂರುಡು ನಮಕ್ ತಿಕ್ಕಿನಾರು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿ ಕಂಬಳ ಸಮಿತಿದ ಅಧ್ಯಕ್ಷರೇನಂಚಿತ್ನ ರೋಹಿತ್ ಹೆಗ್ಡೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಅಂತ ಬಂಡ ಅರ್ನ ಒಂಜಿ ಎರುಕುಲೆನ್ ತೂವೊಂದುಲ್ಲ ನಮ ಆ ಎರುಕುಲು ಬಾರಿ ಪೊರ್ಲುಡಾರೇನು ಸಾಂಕದಿರು ಅವು ಒಂಜಾತ್ ಸಾಲ್ ಮೆಡಲ್ ಮಲ್ತೊಂದುಂಡು ಅಲ್ಪ ಅಲ್ಪ ಗೆಂದೊಂದುಂಡು ಈ ಎರುಕುಲಿನ ಬಗ್ಗೆ ಬೊಕ್ಕ ಈ ಸರ್ತಿ ಕರೋನಾಡ್ದು ಬುಕ್ಕ ಆಯ್ನಂಚಿತ್ನ ಕಂಬಳದ ಬಗ್ಗೆ ಪಾತ್ರರೆ ಜಿಲ್ಲಾ ಸಮಿತಿ ಅಧ್ಯಕ್ಷರಂತ ರೋಹಿತ್ ಹೆಗ್ಡೆರೆ ಎಂಚ ಒಂದುಂಡು ಕಂಬಳ ಈ ವರ್ಷದ ಕಂಬಳ ಬಾರಿ ಪೊರ್ಲೋಡು ಆಯ್ನಾತ್ ಶಿಸ್ತುಬದ್ಧವಾದ ನಡತ ಲೆಕ್ಕ ತೋಜುಂಡು ಎಂಕಲೆಗಳ ಅಂಡ ಕೆಲವು ಕಾರಣೋಡು ಕೆಲವು ಸಲ ಲೇಟ್ ಆಂಡ್ ಕೆಲವು ಕಂಬಳ ಲೇಟ್ ಆಪಿನಲ್ಲ ಒಂಜಿ ಒಂಜಿ ಸಂದರ್ಭ ಬರ್ಪುಂಡು ಅಂಚಾದ ಕೆಲವು ಕಂಬಳ ಲೇಟ್ ಆಂಡ್ ಆಂಡ ಓವರಾಲ್ ಕಂಬಳ ಬಂಡ ಈವಡ ಒಂದು ಶಿಸ್ತುಬದ್ಧವಾದ ನಡತೊಂದುಂಡು ಕೊರೋನಾ ರಸರಾದ ನಡುಟು ಒಂಜಿ ತಿಂಗಳು ಕಂಬಳ ಇತ್ತಿಜಿ ಕೂಡ ಕಂಬಳ ಸುನಿಲ್ ಕುಮಾರ್ನ ಪ್ರಯತ್ನಡು ಆರು ಚೀಫ್ ಮಿನಿಸ್ಟರ್ ಪಾತಿರ್ದು ಅಂಜನ ಚೀಫ್ ಸೆಕ್ರೆಟರಿ ಪಾತಿರ್ದು ಹಿಡಿದ ಪಕ್ಕ ಕೂಡ ಎಂಕಲು ಈ ಕಂಬಳನು ಬಾರಾಡಿ ಹಿಡಿದ ಪಕ್ಕ ಕೂಡ ಶುರು ಮಲ್ತ ಅಂಚ ಒಟ್ಟು ಇತ್ತೊರ್ತು ಕಂಬಳ ಬಾರಿ ಒಂಜಿ ಶಿಸ್ತುಬದ್ಧವಾದ ನಡತೊಂದುಂಡು ಬಾರಿ ಸೆಕೆ ಉಂಡು ಇರ್ಲೆಗ್ ಪಾರ ತೊಂದರೆ ಆಪುಂಡು ಆಂಡಲ ಮಾರ್ಚ್ 15 ನಡ್ದು ಪೂರ ಕಂಬಳ ಮುಗಿಪಡುಂದು ಎಂಕಲ್ನ ಆಸೆ ಇರ್ತದೆ ಆಂಡ ಈ ಸರಿ ಏಪ್ರಿಲ್ 15 ಮೊದಲು ಆ ಒಂಜಿ ತಿಂಗಳು ಕೊರೋನಾ ಪಿರಪೋಯಿನ ಕಂಬಳನು ಕೂಡ ಒಂಜಿ ತಿಂಗಳು ನನ್ನ ದುಮ್ಮುನುಕೊಂಡು ಉಲ್ಲ ಎಂಕಲು ಸಾಧಾರಣ ಏಪ್ರಿಲ್ 15 ಮೊದಲ ನನ್ನ 4 ಕಂಬಳ ಉಂಡು ಮಾರ್ಚ್ 15 ಏಪ್ರಿಲ್ 15 ಬಂಡಾರು ಮಾರ್ಚ್ 15 ಈ ಏಪ್ರಿಲ್ 15 ಮುಟ್ಟ ದಾದ ಸಮಸ್ಯೆ ಆಪುಂಡು ಏತರ ಇದು ಎರ್ಲೆಗ್ ಸಮಸ್ಯೆ ಕಂಬಳ ದಕ್ಲೆ ಸಮಸ್ಯೆ ದಾದ ಆಪುಂಡು ಬಲ್ಲೆ ಸೆಕೆ ಎರು ಅನ್ಪಿನ ಒಂಜಿ ಪ್ರಾಣಿ ಒಂಜಿ ದಡ್ಡ ಪ್ರಾಣಿ ಐಕ್ ಸೆಕೆ ಜಾಸ್ತಿ ಬರ್ದ ಶಾಪುಜಿ ಸೆಕೆ ಜಾಸ್ತಿ ಅಂಡ ಎರ್ಲು ಅಂತ ಪಾರ್ನು ಕಮ್ಮಿ ಬೊಕ್ಕ ಐಕಲೆಗ್ ರೋಮ ಪುಟ್ರು ನಾವು ಕೆಲವರು ಎರ್ಲೆಗ್ ರೋಮ ಎಂಕಲ್ ನಾವು ಒಂಜಿ ಎರ್ಲೆಗಲ ರೋಮ ಪುಟ್ಟುಜಿ ಅಂಡ ರೋಮ ಪುಟ್ರೆ ಅಂಡ ಬೊಕ್ಕ ನಮ್ಮ ಗಿಡ ತಪ್ಪು ಐಕ್ ಪೆಟ್ಟುಪಾಡ್ನ ಬೊಕ್ಕ ಅವು ಬಾರಿ ಉಲಾಯಿಗೆ ಪೆಟ್ಟಾಪುಂಡು ಅಂಚಾದ ಮಸ್ತ್ ಸೆಕೆ ಪನಗ ಎರ್ನ ಗಿಡವನ್ನ ತಪ್ಪೊಂದೇ ತೋಜುಂಡು ತುಂಬ ಹಿರಿಯರ್ನ ಪಂತಾರೆ ಎಂಕಲೆಗ್ಲ ಆ ಪ್ರಾಣಿಲೆಗ್ ಬಾರಿ ತೊಂದರೆ ಆಪುಂಡು ಸೆಕೆಟ್ ಎರುಕುಲೆನ್ ಸಾಂಕುನ ಅಂತ ಬಂದಾಗ ಬಾರಿ ಮಲ್ಲ ಒಂಜಿ ಕೆಲಸ ಇರ್ನ ಮಾತ ಎರುಕುಲೆನ್ ಒಂಜಿ ಪರಿಚಯ ಮಲ್ತು ಕೊರಡು ಎಂಕ್ಲೆಗಿತ್ತೀರು ತುಲೆ ಎಂಕಲ್ನ ಅಂಚಿಡಿದು ತೂನಾಗ ಕುಟುಂಬ ಕಾಟಿ ಏನು ಬಂದಿದ್ದ ಐಕ್ ಉದಾರೆ ಕುಟುಂಬ ಕಾಟಿ ಎಂದು ಕುಟುಂಬದ ಸರೋಜನಿ ಸಂಜೀವ್ ಶೆಟ್ಟರ್ನ ಮಗೆ ಸಂದೀಪ್ ಶೆಟ್ಟರ್ ಎಂಕಲೆ ಕೊರ್ತಿನ ಎರು ಕಾಟಿ ಐಕ್ ರೆಡ್ ಮೆಡ್ಲ್ ಆತನ ಈ ಸರಿ ಜೂನಿಯರ್ ಸೀನಿಯರ್ ಫಸ್ಟ್ ಇಯರ್ ಸೀನಿಯರ್ಗೆ ಬತ್ತಿನಾತೆ ಕುಟುಂಬ ಕಾಟಿಂದೆ ಪುದಾರಾಯಗ್ ರೆಡ್ ಮೆಡ್ಲ್ ಆತನ ಬಾರಿ ಪಾರ್ವೆ ದುಂಬಗೆ ಎಂಕಲ್ನ ಎಕ್ಸ್ಪೆಕ್ಟೇಷನ್ ಆಯ್ಕೆ ದುಂಬಗೆ ದೇವಂಡ ಈ ಸರಿ ಜೂನಿಯರ್ದು ಸೀನಿಯರ್ ಬತ್ತು ಮೂಜಿ ತಿಂಗಳು ಆಯ್ನಾತೆ ಕಾಟಿ ಅಂಚನೆ ತೊಲೆ ಒಮ್ಮೆ ಕುಟುಂಬದಾರ ಯಾರೇ ಕೊಡ್ತೀನಿ ಅಂಚಿನ ಕೊಡಂಜೀರು ಕಾಲೆ ಬಣ್ಣದು ಒಂದು ಪೊಯ್ಸರಿ ಸರ್ಕೆ ಬಾಯ್ದಂಡು ಈ ಸರಿ ಎಂಕಲು ಇನಿ ನೆಕ್ ಸುರು ಏಳು ಕಂಬ್ಲಗು ಸುರು ಇನ ಪಾಡ್ನು ಕಾಟಿ ಬೊಕ್ಕ ಕಾಟಿ ಬೊಕ್ಕ ಕಾಲೆ ಒಂದು ರಡ್ಲ ಆರೇ ಕೊಡ್ತೀನಿ ಎಂಕಲೆಗೆರು ಕುಟುಂಬದ ಸಂಜೀವ್ ಶೆಟ್ರನ ಮಗೆ ಸಂದೀಪ್ ಶೆಟ್ರು ಅಗಲು ಸಹೋದರರು ಎಂಕಲೆಗೆ ಒಂದು ಕೊಡ್ತೀನಿ ರಡ್ಲ ಇನಿ ಸುರು ಉತ್ತ ಕಂಬ್ಲೋಡ ನೆಕ್ ಇನೇ ಪಾಡ್ನು ನಾವೆಡು ಎಂಕಲು ಜೂನಿಯರ್ ಅಗಲು ಗಿಡದರು ಸೀನಿಯರ್ ಎಂಕಲು ಇನಿ ಸುರು ಪಾಡ್ನು ನೆತ್ತ ಜೊತೆಗೆ ಎಂಕಲ ರಾಜಕ್ಕೆ ಸೌಖ್ಯಜ್ಜಿ ಅಂಚದ ನೆಕ್ಕಲಿನ ಜೊತೆ ಮಲ್ಪನಿತೆ ರಾಜೆ ಓಲ್ಲಿ ಇಲ್ಲಡಲ್ಲ ಐಕೊಂಚೂರು ಸೌಖ್ಯ ಶೀತ ಆತನು ಅಂಚದ ಅವನ ಎಂಕಲು ಕಂದಿಜ ಅಂತ ಗ್ಯಾಸ್ಲ ಉಂಡು ಬಂಜಿಲ ಮಲ್ಲ ಆತನು ಸೆಕೆಗೆ ಇಂಚಿನ ಮತ್ತು ಡಿಹೈಡ್ರೇಷನ್ ಆದ ಸೆಕೆಗೆ ಇಂಚಿನ ಮತ್ತು ಪ್ರಾಬ್ಲಮ್ ಬರ್ಪುಂಡು ಪ್ರತಿ ವರ್ಷ ಅಲ್ಲ ಒಳ್ಳೆ ಒಂದು ಮುನ್ನೆ ಬಣ್ಣದು ಒಂದು ಜೂನಿಯರ್ ಪೊಯ್ಸರಿ ಚಾಂಪಿಯನ್ ಆದತ್ತಂಡು ಈ ಥರ ಎಂಕಲು ಮರೋಡಿ ಹಿಡಿದು ಎಂಕಲು ಕಂತೀನಿ ಈ ಥರ ಜೂನಿಯರ್ ಫಸ್ಟ್ ಲಾಸ್ಟ್ ಕಂಬ್ಲೋಡ್ಲ ಜೂನಿಯರ್ ಫಸ್ಟ್ ಬೈದನು ಸೀನಿಯರ್ ಆಯ್ನ ಫಸ್ಟ್ ಕಂಬ್ಲೋಡೆ ಎಂಕಲಿಗೆ ಫಸ್ಟ್ ಬೈದನು ಬಾರಾಡಿದ ಕಂಬ್ಲೋಡು ಒಂದು ಎಂಕಲ್ನ ಟ್ರಂಪ್ ಕಾರ್ಡ್ ಇರು ಮುನ್ನೆ ಅಂದೆ ಪುದರಾಯಗ್ ಮರೋಡಿ ಮುನ್ನೆ ಅಂದೆ ಪುದರ್ ಮರೋಡಿದ ಕಿಟ್ಟನ್ನೇ ಎಂಕಲೆ ಕೊಡ್ತೀನಿ ಇರು ಮರೋಡಿ ಮುನ್ನ ಸ್ಪೆಷಾಲಿಟಿ ದಾದ ಸ್ಪೆಷಾಲಿಟಿ ಮತ್ತೊಡ್ದು ಬುಡ್ದು ಪಾರ್ನ ಕ್ಲೀನ್ ಮತ್ತೊಡ್ದು ಒಂಜಿ ಬುಡ್ದು ಪಾಲುಂಡು ಆಯನ ಗಿಡ ಹೊಡೊಂದು ಇಜ್ಜಿ ಆಯನ ಬುಡ್ದೆ ಆಯನ ದಿನ ಬಿಡಲ್ಲ ಒಂಜಿ ಬುಡ್ದು ಪಾರ್ನ ಪೊರ್ಲು ಬೊಕ್ಕ ಜೂನಿಯರ್ ಫಸ್ಟ್ ಲಾಸ್ಟ್ ಕಂಬ್ಲೋಡು ಜೂನಿಯರ್ ಫಸ್ಟ್ ಬಾರ್ದು ಸೀನಿಯರ್ದ ಫಸ್ಟ್ ಕಂಬ್ಲೋಡೆ ಫಸ್ಟ್ ಮೆಡಲ್ ಮಲ್ತಿನ ಒಂಜಿ ಆಯನ ದಾಖಲೆ ಉಂಡು ಅಂಚೆ ಪೊಯ್ಸರ್ ಜೂನಿಯರ್ ಹೈಯೆಸ್ಟ್ ರೆಕಾರ್ಡ್ ದಾಖಲೆ ಇಡಲ್ಲ ಪಾರ್ದಿನ ದಾಖಲೆ ಉಂಡು ಆಯನ ಇವರು ಅವಲ ಎಂಕಲ್ ಬರ್ಪಿ ವರ್ಷದ ಎಂಕಲ್ನ ಟ್ರಂಪ್ ಕಾರ್ಡ್ ಉಂದು ಈ ಸರ್ ಜೂನಿಯರ್ ಸೀನಿಯರ್ ಆಯ್ನಾತೆ ಬರ್ಪಿಸರ್ ಎಂಕಲ್ ನೆಟ್ ಹೆಚ್ಚಪಾರ ಅಂಡ ಎಲ್ಲ ಎರ್ಮಾಲ್ದ ಟ್ರಂಪ್ ಕಾರ್ಡ್ ಮುನ್ನೆ ಏಪಲ ಎರ್ಮಾಲ್ದ ಶಾಂತು ಬಂಡದು ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಕೊಡ್ತೀನಿ ಎಂಕಲ್ನ ಮುನ್ನೆಲ ಶಾಂತುಲ ಜೂನಿಯರ್ ಚಾಂಪಿಯನ್ ಆಯ್ತು ಪೊಯ್ಸರ್ ಚಾಂಪಿಯನ್ ಶಾಂತುಂದೇ ಪುದರಾಯನ ಶಾಂತಾರಾಮ್ ಶೆಟ್ರು ನಕಲ್ದ ಎಂಕಲ್ ಕಂದಿನ ಈ ಒಡ್ಲ ಆಯಗ ಮೂಜಿ ಮೆಡ್ಲ ಆಂಡೆ ತೊರ್ತು ಮೂಜಿ 4 ಮೆಡ್ಲ ಆಂಡ ಆಯಗಲ ಆಯಲ ಸೀನಿಯರ್ ಆಯ್ನಾತೆ ಒಂದು ಮಾತು ಎಂಕಲ್ನ ಮೂಜಿಯರು ಒಂಜೇ ಪ್ರಾಯದ ಜೂನಿಯರ್ ಆಯ ಒಂಜಿ ವರ್ಷ ಮುಗಲ್ ಹಿಡಿದು ಮಲ್ಲೆ ನೆಕ್ಸ್ಟ್ ಇಯರ್ ಎಂಕಲ್ನ ಮತ್ತು ಪರ್ಮನೆಂಟ್ ಎಡ್ಡೆ ಬರೋಡು ಅರ್ಥ ಜೂನಿಯರ್ ಆಯ್ನದ್ದು ಸೀನಿಯರ್ ಆಯ್ನ ವರ್ಷ ಇರಲು ಅಂತ ಅದೊಟ್ಟು ಪಾರುವ ಎಂಕಲ್ ಅವನು ಜಾಸ್ತಿ ಐಕೆ ಪ್ರೆಷರ್ ಕೊರ್ಪುಜ ಅಂತ ಅದೊಟ್ಟು ಆಯ್ತು ಐಕಲ್ನಾಥ ಗಿಡದ ಎಂಕಲ್ ಐನ್ ಮೆಡ್ಲ್ ಆತಂದು ಐಕಲ್ನಾಥ ಗಿಡದಲ್ಲ ಎಂಕಲ್ನ ಪರ್ಫಾರ್ಮೆನ್ಸ್ ಮಲ್ಲಜ್ಜಿ ಬಾಕಿ ತಗಲು 20 ತಗಲು ಎಂಕಲ್ ಹಿಡಿದಂತ ಹೆಚ್ಚು ಪಾಯಿಂಟ್ ಇಡಲಿಲ್ಲ ಎಂಕಲ್ ಅಂತ ಸೆಕೆಂಡ್ ಇಡಲಿಲ್ಲ ಇತ್ತು ಎಂಕಲ್
ನೆಕ್ಸ್ಟ್ ಇಯರ್ ಏಡು ಎಂಕಲ್ ಯಾವ ಎಂಕಲ್ 9 ಮೆಡಲ್ ನಾನು 2-3 ಮೆಡಲ್ ಬರ್ಪಂದು ಎಂಕಲ್ ಧೈರ್ಯ ಉಂಡು ಇರಲಿ ನೆಕ್ಸ್ಟ್ ಇಯರ್ ಎಂಕಲ್ ನೆಟ್ ಹೆಚ್ಚ ಪರ್ಫಾರ್ಮೆನ್ಸ್ ಕೊರ್ಪಿನ ಧೈರ್ಯ ಎಲ್ಲ ಎಂಕಲೆಗುಂಡು ಎಂಕಲ್ ಬರ್ಪಿಯರ್ ಜಾಸ್ತಿ ಪರ್ಫಾರ್ಮೆನ್ಸ್ ಕೊರಪ ಅಂತ ಪನ್ಪರತೆ ಏರ್ನ ಮಿತ್ತದ ಧೈರ್ಯ ಎಂಕಲ ಮುನ್ನನ ಮಿತ್ತಲ ಕಾಟಿನ ಮಿತ್ತಲ ಬಾರಿ ಧೈರ್ಯ ಉಂಡು ಕುಟುಂಬ ಕಾಟಿಲ ಎಂಕಲ ಮರೋಡಿ ಮುನ್ನೆಲ ಎಂಕಲ್ ರೆಡ್ಲ ಬುಡ್ದು ಬಾರ್ನೇರು ಬೊಕ್ಕ ಎಂಕಲ್ನ ಇಲ್ಲಡ ಕುಡಂಜಿ ಜೂನಿಯರ್ ಏರು ಉಂಡು ಇತ್ತ ಜೂನಿಯರ್ ಕಿಟ್ಟಣ್ಣರ ಫಸ್ಟ್ ಬರ್ಪಿನ ಅವಲೇ ಏರು ಉಂಡು ಆಜಿ ಬರುತ್ತೇರು ಅವು ದುಂಬಾಗ ಸೀನಿಯರ್ ಆಪುಂಡು ಅವಲತ್ತ 2-3 ಕಂಪ್ಲೋಡ್ ಫಸ್ಟ್ ಬರ್ತಂಡು ಅವಲ ದುಂಬಾಗ ಎಂಕಲೆ ಬರ್ಪುಂಡು ಅಂಚ ಎಂಕಲ್ ಅಂಚ ಐನಾಜಿ ಏರ್ಲ ಎಂಕಲ್ ಎಡ್ಡಲ್ಲ ದುಂಬಾಗ ಎಂಕಲ್ ಪರ್ಫಾರ್ಮೆನ್ಸ್ ದೇಪಂಡ ಸೀನಿಯರ್ ಐಬಿಟ್ಟಿಗೆ ಆತ ಪರ್ಫಾರ್ಮೆನ್ಸ್ ಕೊರ್ಪುಜ ಒಂಜಿ ಕಾಲ ಆವಡೊಂದು ದುಂಬದಾಗ ಹಿರಿಯರ್ನಗಲ್ಲ ಅಂಚ ಕ್ರಮ ಉಂಡು ಒಂಜಿ ಕಾಲಕ್ಕೆ ಏರು ಬೊಡುತ್ತಿನ ಆತ ಪಾರುಂಡು ಐಕೆ 2 ಪೆಟ್ಟು ಹೆಚ್ಚು ಹಾಕೋಲಿ ಏರುಂಡು ಒಂಜಿ 2 ಪೆಟ್ಟು ಹೆಚ್ಚು ಹಾಕಿದ್ ಬೊಡುತ್ತಿನ ಕಂಚ ಗಿಡವಲಿ ಇವಡು ಎಂಕಲ್ ದಾಲ ಹೆಚ್ಚು ಪೆಟ್ಟು ಹಾಕುಜೆ ಬಾಲೆ ಕಂಜುಲತೆ ಪುರ ಸೀನಿಯರ್ ಐನಾತೆ ಐಕಲ್ನಾತೆ ಐಕಲ್ ಪಾರೊಂದಿಲ್ಲ ಎಂಕಲ್ ಅಂಚ ಅವನು 1 ವರ್ಷ ಮುಟ್ಟ ತಾಂಕದು ಬರ್ಪಿ ವರ್ಷ ಎಂಕಲ್ನ ಬೆಟರ್ ಪರ್ಫಾರ್ಮೆನ್ಸ್ ಒಂದುಂಡು ಎಂಕಲ್ನ ಗಿಡವನಾರು ಸುರೇಶ್ ಶೆಟ್ಟರ್ ಅಂತ ಬೋಳೋಡು 5 ವರ್ಷ ಚಾಂಪಿಯನ್ ಮಲ್ದೇರು ಬೋಳಗ್ ಚಾಂಪಿಯನ್ ಅವರ ಕಾರಣ ಸುರೇಶ್ ಶೆಟ್ಟರ್ ಅಂದು ಈ ಸರಿ ಎಂಕಲ್ನ ಇರ್ಮಲ್ದೇರು ಗಿಡವನಾರು ಅರೆಗಲ ಧೈರ್ಯ ಉಂಡು ಬರ್ಪಿ ವರ್ಷ ಎಂಕಲ್ ಹೆಚ್ಚ ಪಾರ್ವ ಅಂದು ಅಂಚ ಎಂಕಲ್ನ ಒಂಜಿ ಟೀಮ್ ಮಾತೆರ್ಲ ಒಟ್ಟದು ಎಂಕಲ್ ಒಂಜಿ ಕಾನ್ಫಿಡೆನ್ಸ್ ಉಂಡು ನೆಕ್ಸ್ಟ್ ಇಯರ್ ನೆಟ್ ದೆಡ್ಡ ಪರ್ಫಾರ್ಮೆನ್ಸ್ ಕೊರ್ಪ ಅಂದು ಈತೆ ಮುಕ್ಲೇನು ಬಾರಿ ಹಠೊತ್ತಕ್ಲೇರು ಮುಕ್ಲೇನು ಬಾರಿ ಕಷ್ಟಪ ಅಂಚಿದ ರಡ್ಡು ಉಲ್ಲತ್ತೆ ಅವ್ರ ರಡ್ಡು ಹಠ ಮಾರಿ ಮಂಡ ಮಾತರಗಿಯ ಉಂಡು ಇವರಿಗೆ ಕಾಲೆಲ್ಲ ಕುಟುಂಬ ಕಾಟಿಲ್ಲ ಕುಟುಂಬ ಕಾಲೆಲ್ಲ ಎಂಕಲ್ಲ ಮಾತಯ್ಯ ಉಂಡು ಕೂಡ ನೆಟ್ಟಿಡ್ದು ಹಠ ಮಾರಿ ಎಂಕಲ್ ಉಂಡು ಹೋಯ್ಸರಿ ಎಂಕಲ್ ಜೂನಿಯರ್ ಶಕ್ತಿ ಪ್ರಸಾದ್ 13 ಮೆಡಲ್ ಹಾಕನ 14 ಮೆಡಲ್ನೇ ಎಂಕಲ್ ರೆಕಾರ್ಡ್ ಬ್ರೇಕ್ ಮಲ್ದಿನ ಶಂಕರ್ ಅಂದೆನ್ನ ಉಂಡು ಅವು ನೆಕ್ಕಲ್ ಹಿಡಿದ್ರೆ ಜೋರ್ದು ಅವನು ಎಂಕಲ್ ಕಿದೆಟ್ಟು ಬಿಡ್ರೆ ಅಪ್ಪಜಿತ್ತೆ ಅಂಚ ಅವನು ಕಿದೆಟ್ಟು ಉಂಡು ಇತ್ತಲ್ಲ ಅವನು ನೆಕ್ಸ್ಟ್ ಇಯರ್ ಎಂಕಲ್ ಕೂಡ ಅವನು ಒಂಚೂರು ಟ್ರೈನಿಂಗ್ ಮಲ್ತದೆ ಅವನು ಕನ್ನಡೊಂದುಂಡು ಅವಳ ಎಡ್ಡ ಪರ್ಫಾರ್ಮರ್ ಒಂದು ತಾಡ್ನ ರಡ್ಡಿಲ್ಲ ಅವ್ರು ರಡ್ಡು ತಾಡೋನು ಅಂತ ಜೋರುಂಡು ಉಂಬೆ ತೆಜ್ ಬಾಲ ತಾಡ್ನ ಅಂದಾಜು ಮಲ್ತಂದಿಲ್ಲ ನೆಕ್ಸ್ಟ್ ಇಯರ್ ಎಂಚ ತಾಡು ಅಂತ ಓಡು ಆಂಡಲ್ಲ ಉಂಬೆ ಕೊಂಚ ಮನುಷ್ಯನ ಗುರ್ತಂಡು ಅಗಲೇ ಗುರ್ತದ ಅಂತಿನ ಮನುಷ್ಯನಗಳು 2 ಜನ ಎಲ್ಲ ಆಂಡ ತೊಂದರೆ ಎಂಕಲ್ ಅವನು ಮತ್ತೆ ಕನ್ನಡ ಎಂಕಲ್ ಜವನರಲ್ಲರು ನವೀನ್ ಶೆಟ್ಟರ್ ಮೇರ್ ಮಲ್ಲ ಪತ್ತನಾರು ವಿನಯ್ ಎಂದೂರಲ್ಲಿ ಸತೀಶ್ ಬಜಕೋಳಿ ಸತೀಶ್ ಎಂದಲ್ಲಿ ಹಾಗೆ ಮತ್ತೆ ಎಂಕಲ್ ಪತ್ತನಗಲು ಗಟ್ಟಿ 2-3 ಜನ ಎಂಕಲ್ ಐಕಿಂದ ತಯಾರು ಮಲ್ದ ಪೆಟ್ಟು ತಿಂಡ್ರೆ ಪತ್ತರಗೆ ಅಂದು ಅಗಲಂತ ಪೆಟ್ಟು ಬಾಡು ತಿಂಡಲ್ಲ ಮಲ್ಲೆ ಜಗಳು ಗಟ್ಟಿ ಉಳ್ಳೇರು ಅವನು ಪತ್ತನವೇರು ಕಂಟ್ರೋಲ್ ಮಲ್ಪನ ಜವನರಲ್ಲಿ ಎಂಕಲ್ ಉಳ್ಳೇರು ಅಲ್ಲ ಅದಕ್ಕೆ ಜನಜಾಲ ಕಮ್ಮಿ ಇಜ್ಜಿ ಆಂಡಲ್ಲ ಅಂತ ಪೋಖ್ರಿ ಮಲ್ಪ ಅವರಡ್ಡಿರ್ಲು ಅಂತ ಪೋಖ್ರಿ ಮಲ್ಪ ಇನ್ನಿತ್ತ ಸುರುಪಾಡ್ದು ಎಂಚ ಪೋಖ್ರಿ ಮಲ್ಪೇರು ತೋಡು ಈರ್ ಬತ್ತಿ ಕೂಡ್ಲೆ ಎರಡನವ್ರ ಎಡ ಕೇಂಡಾರ ಎಂಕಲ್ ಒಟ್ಟು ಕುಂತೊಂದಿತ್ತ ಕಾಟಿದಾದ ಪನ್ಪೆ ಕಾಳದಾದ ಪನ್ಪೆ ಅಂದು ಅಕ್ಕಲ್ ಎಂಚ ಪಾತೆರ್ವೇರು ಎಂದು ನಿಖಲ್ ನೊಟ್ಟುಕು ದಯಂದು ಬಂಡ ಅಕ್ಲೇನು ಜೋಕುಲ್ ಲೆಕ್ಕ ಸಾಂಕುವಾರು ಎಂಚ ಪಾತೆರ್ವೇರು ತುಲೆ ಎರ್ಲೆಗೆ ಮನುಷ್ಯನ ದನಿನೆಲ್ಲ ಗುರ್ತಾಪುಂಡು ತಾಂಕಿನೇನೆಲ್ಲ ಗುರ್ತಾಪುಂಡು ಗಿಡವನೆಲ್ಲ ಗುರ್ತಾಪುಂಡು ಎರ್ಲು ಗುರ್ತ ಮಲ್ತನು ಅಗಲ್ನಗಲ್ನ ಇದು ಎಂಕಲ್ ಬತ್ತಿ ಬೆಟ್ಟು ಬಂಡ ಅವಂತ ಗಲಾಟೆ ಮಲ್ತ ಮತ್ತನು ಕಾಂಡ ಕಿದೆಟ್ ಬಿದಣ್ಣಗ ಅಂಚೆ ಎಂಕಲ್ ಎಂಜಿ ಪೋಡ್ಗೆತ್ತನೆ ನಾನು ಅಗಲ್ ದುಂಬತ್ತೇನೆ ನಾನು ಪಿರೋಡ್ ಬತ್ತೆ ದಲ ಗಲಾಟೆ ಮಲ್ತೇನೆ ಅಂದ್ ಕೇನು ಸುರುಟು ಬರ್ತದೆ ನಮ್ಮ ಜನಕುಲೇರೆಲ್ಲ ಪೆಟ್ಟವರು ಅಲ್ಲತ್ತೆ ನಮ್ಮ ಟೀಮ್ ಮತ್ತೆ ಒಟ್ಟು ಪಡತ್ತೆ ಆಗಲೇ ವರನೆ ಒಂದು ಏರು ತಾಡ್ದು ಮಿಂದು ಪೆಟ್ಟಾಂಡ ಜಪ್ಪನವ್ರವ್ರು ಗಲಾಟೆ ಮಲ್ತೇನೆ ಅಂದ್ ಕೇನೆ ಕಾಲಿ ಕಾಟಿ ಗಲಾಟೆ ಮಲ್ತೇನೆ ಅಂದ್ ಒಂತ ಗಲಾಟೆ ಮಲ್ತೇಂಡಿರ ಅಲ್ಲ ಇತ್ತ ಅವು ಕರೆಕ್ಟ್ ಅವ್ನು ಬತ್ತನು ಇತ್ತೆ ಗಲಾಟೆ ಅಂತ ಪನ್ಪರು ಅಡ್ದು ಇರ್ನ ಟೀಮ್ ಉಡಿ ಏತ್ ಜನ ಎಂಕಲ್ 30 ಜನ ಜನರು 30 ಜನ ಪ್ರತಿ ವಾರಲ ಕಂಬಳ ಈ ವಾರೆಲ್ಲ ಕಂಬಳ ಬಕ್ಕ ಕುದಿ ಒಂದು 2-10 ಕುದಿ ಗಿಡವ ಕುದಿಕ್ಲ ಬರೋಡು ಕಂಬಳಗ್ಲ ಬರೋಡು 30 ಜನ ಇರಲೇರು 3 ಜನ ನಮ್ಮ ಇಲ್ಲಡು ತಾಂಕಾರ ಅಂದಲ್ಲೇರು ಸೀನಿಯರ್ ಮೋಸ್ಟ್ ಎಂಕಲ್ಲ ನಾರಾಯಣರು ಅಂದಲ್ಲೇರು ಆರು ಇಲ್ಲಡು ಇಲ್ಲೇರು ಭಯ ಬರ್ಪೇರು ಬಕ್ಕ ಉಮೇಶ್ವರ್ ಬಕ್ಕ ಪ್ರಸನ್ನ ಎಂದು 3 ಜನ ಎಂಕಲ್ಲ ಇರು ತಾಂಕನಗಲು ಇಲ್ಲೇರು ಆರು ಮಲ್ಲ ಟ್ರೈನರ್ ಎಂಕಲ್ಲ ನಾರಾಯಣರು ಬಂಡ ಮಲ್ಲ ಟ್ರೈನರ್ ಆರಂತ ಪ್ರಯಾಣ ಅಂಚದ ಆರೊಂದು ಇಲ್ಲಡೆ ಉಪ್ಪೇರು ಜಾಸ್ತಿ ಈ ಪ್ರಶ್ನೆ ಕೇನೋಲೆ ಕೇಂದ್ರ ಬಲ್ಲಿ ಅಂದ್ ಗೊತ್ತುಜಿ ಒಟ್ಟು ಮೇಂಟೆನೆನ್ಸ್ ಸರ್ ಏತೀರ್ನ ಖರ್ಚು ಆಪು ತುಲೆ ಒಂಜಿ ಎರಲನೆ ಮಿತ್ತು ಒಂಜಿ ತಿಂಗಳಿಗೆ ಸಾಧಾರಣ 25,000 ರೂಪಾಯಿ ಬೋಡು ಒಂಜಿ ಇರುತ್ತ ಮಿತ್ತು ಫುಲ್ ಏತೀರು ಎಂಡ ಆಜಿ ಎರಲುಂಡಿತ್ತು ಕಿದೆಟ್ ಈರೊಂಜಿ ಲೆಕ್ಕ ಬಡ್ಲಿ ಬಕ್ಕ ಒಂಜಿ ಕಮ್ಮಲು ಕಮ್ಮಿ ಇಡ್ಲಿ ಒಂಜಿ 75,000 ರೂಪಾಯಿ ಬೋಡು ಒಂಜಿ ಕಮ್ಮಲು 10 ವಾರ ಅಂಚೆ ಒಂಜಿ ನಿಗಲ ಒಂಜಿ ಅಕೌಂಟ್ ಮಲ್ಪೊಲಿ ಆಂಡ ಎಂಕಲ್ನ ಫ್ಯಾಮಿಲಿ ಮಾತ ಒಟ್ಟಾದ ಮಲ್ಪುಂಡು ಇರ್ಲತ್ತೆ ಎನ್ನ ಮಗೆಯಲ್ಲೇ ಡಾಕ್ಟರ್ ಚಿಂತನೆ ಕಡೆಯಿಂದ ಎನ್ನ ಪಲೆಯಲ್ಲೇ ರಾಜೇಶ ಕಡೆಯಿಂದ ಎಂಕಲ್ಲ ಫ್ಯಾಮಿಲಿ ತಗೊಳ್ಳಿ ಮಾತ ಒಟ್ಟಾದ ಎಂಕಲ್ ಐತೆ ಒಂಜಿ ಉದರ ಎನ್ನ ಅಂಡಲ್ಲ ಎಂಕಲ್ಲ ಫ್ಯಾಮಿಲಿ ಒಟ್ಟಾದ ಅವನು ಮಲ್ಪುನ ಪೂರ ಖರ್ಚು ಮಾತಾಡ ಒಟ್ಟಾದ ಮಲ್ಪುನ ಎಂಕಲ್ ಈ ಪುದರ್ ಬಂದಾಗ ಒಂಜಿ ಮೆಡಲ್ ಬಂದಾಗ ಏತ್ ಖುಷಿ ಆಪು ಮತ್ತೆ ಮೆಡಲ್ ಬಂದಾಗ ನಮ್ಮ ಜೋಕುಲ ಶಾಲೆ ಹೋದು ಕ್ಲಾಸ್ ಫಸ್ಟ್ ಕ್ಲಾಸ್ ಮಾರ್ಕ್ ಎತ್ತು ಬಂದಾಗ ಖುಷಿ ಆಪಣ ಆತೆ ಖುಷಿ ಆಪಣ ಎಂಕಲ್ ಮೆಡಲ್ ಬನ್ನ ಒಂಜಿ ಜೋಕುಲ ತೀರ್ನ ಒಂಜಿ ಮಗೆ ಒಂಜಿ 10th ಸ್ಟ್ಯಾಂಡರ್ಡ್ ಬೋಪೆ ಎಕ್ಸಾಮ್ ಒಂಜಿ ಎಡ್ಡೆ ಫಸ್ಟ್ ಕ್ಲಾಸ್ ಮಾರ್ಕ್ಸ್ ಗೆಪ್ಪೆ ಅದಕ್ಕೆ ಇರೇಗೆಂಚ ಖುಷಿ ಆಪಣ ಅಂಚೆ ಎಂಕಲ್ನ ಜೋಕುಲ್ ಲೆಕ್ಕನೆ ಯಾಕಲ್ ಮೆಡ್ಲ್ ಗೆತ್ತನೆ ಎಂಕಲ್ ಖುಷಿ ಆಪಣ ಮೆಡ್ಲ್ ಗೆತ್ತಿದ್ರೆ ಬೇಜಾರಾಪಚ್ಚಿ ಪರ್ಫಾರ್ಮೆನ್ಸ್ ಕೊರ್ಪೇರುತ್ತೆ ಪರ್ಫಾರ್ಮೆನ್ಸ್ ಕೊರಡು ಮೆಡ್ಲೆ ಗೆತ್ತೊಂಡು ಯಾನು ಒಂಜಿ ಖುದ್ದು ಸ್ಪೋರ್ಟ್ಸ್ ಮ್ಯಾನ್ ಯಾನು ಒಂಜಿ ಅಥ್ಲೇಟ್ ಇಂಟರ್ನ್ಯಾಷನಲ್ ಅಥ್ಲೇಟ್ ಅಂಚೆ ಅದು ಪನಗ ಹೊರ ಸೋಪುಂಡು ಗೆಲುವು ಉಪ್ಪುಣತೆ ಎಂಗಲ್ ಸ್ಪೋರ್ಟ್ ಕ್ರೀಡಾ ಮೌನ ಗೆತ್ತೊಂಡು ಸೋಪಡು ಗೆಂದಾಡು ಅಂಚೆ ಆಂಡ ಎಂಗಲ್ ಗೆಂದಂಡ ಬಾರಿ ಖುಷಿ ಎಂಗಲ್ಲ ಜೋಕುಲು ಇಂಚ ಒಂಜಿ ಟ್ರಾಫಿ 19 ರೂಪಾಯಿ ಜೋಕುಲು ಒಂಜಿ ಕ್ರಿಕೆಟ್ ಮ್ಯಾಚ್ ಬಲ್ಪರ ಪೋತನೆ ಎನ್ನ ಮಗೆ ಇಂಚ ಒಂಜಿ ಮೆಡಲ್ 16 ರೂಪಾಯಿ ಅಂಚೆ ನಗುಲು 16 ಅತಿ ಎಂಗಲೆ ಖುಷಿ ಆಪುಂಡು ಇರ್ನ ಪಾರ್ನರ್ನ ಬಗ್ಗೆ ಒಂಚೂರು ಪನ್ಲೆ ಕಾರ್ಲ ಒಂಚೂರು ಪಾತಾರೆ ಆರು ಕ್ರೀಡಾ ರತ್ನ ಪ್ರಶಸ್ತಿ ತಿಕ್ಕಿದಿನಾರು ಕರ್ನಾಟಕ ರಾಜ್ಯ ಸರ್ಕಾರದ
ಕ್ರೀಡಾ ರತ್ನ ಪ್ರಶಸ್ತಿ ಸಿಕ್ಕಿದ್ದಾರೆ ದುಂಬು ಬೋಳದ ಗುತ್ತರು ಇರ್ತಾರೆ ಆಜು ವರ್ಷ ಚಾಂಪಿಯನ್ ಮಲ್ತಾರೆ ಬೋಳದ ಗುತ್ತಾಗಲಿಗೆ ಇತ್ತ ಈ ಸೇರಿ ದಿಂಚ ಎಂಕಲ್ನ ಗಿಡ ಇವರು ಆರ್ನಲ್ಲ ಎಡ್ಡ ಪರ್ಫಾರ್ಮೆನ್ಸ್ ಆರ್ನ ಮಿತ್ತು ಎಂಕಲ್ನ ಪೂರ ಇಡೀ ಎಂಕಲ್ನ ಟೀಮ್ದು ಐತೆ ಬಲ ಆರ್ನ ಮಿತ್ತು ಉಪ್ಪುನು ಆರು ಮಿತ್ತು ಬಾಡಿ ಎರಡು ಮಿತ್ತು ಬಾಡಿಯರು ಬಲ್ಲದ ಎಣ್ಣೆ ಉಪ್ಪುನು ಏರು ನಾವಿರು ಗಿಡ ಆಯ್ನ ಮಿತ್ತು ಪೂರ ಎರು ಉಪ್ಪುನು ಎರು ತಾಂಕದ ಎಂಕಲ್ ಕಂತು ಕೊರಲಿ ಇದೆ ಇಡೇ ಮಲ್ತಿದ ಪಕ್ಕ ಬಲ್ಲದ ಏರು ಗಿಡವನೇ ಉಂಡೈತೆ ಆಯ್ನ ಮಿತ್ತು ಉಪ್ಪುನು ಎಂಕಲೆ ಮೆಡ್ಲು ಮಲ್ಪುನ ಅರೆಗಲ ಯೋಗ ಬೋಡು ಅರೆಗಲ ನಸೀಬ್ ಬೋಡು ಎಂಕಲೆಗಲ ನಸೀಬ್ ಬೋಡು ಎಂಜನು ಇಂಜಿನ ದೇವರ ಮಾಲಿಂಗೇಶ್ವರ ದೇವರ ನಂಚಿತ್ನ ಕಂಡೋಡು ಮಾಲಿಂಗೇಶ್ವರನ ಉಪ್ಪು ಒಂದು ಎಂಗಲ್ ಮಾಲಿಂಗೇಶ್ವರನ ಭಾರಿ ಚಾಕ್ರಿ ಮಲ್ದಿನಗಲು ಎಂಗಲ್ನ ಇಲ್ಲೆಲ್ಲ ಮಾಲಿಂಗೇಶ್ವರ ದೇವಸ್ಥಾನ ಎಂಗಲ್ನ ಕುಟುಂಬದ ದೇವರನ ಮಾಲಿಂಗೇಶ್ವರ ಅಂಚ ಮಾಲಿಂಗೇಶ್ವರನ ಎಂಗಲ ಧೈರ್ಯ ಉಂಡು ನೆಟ್ಟು ದುಮ್ಮಲ ಪುತ್ತೂಡಿ ಅನ್ನ ಮಲ್ಲ ಇರಲು ಪನಲ್ಲ ಮೆಡ್ಲು ಮಲ್ದೆ ಎಂಕಲು ಅಂಚ ಎಂಕಲ್ ಮೆಡ್ಲು ಹಾಪಣ ಧೈರ್ಯ ಉಂಡು ಮಾಲಿಂಗೇಶ್ವರನ ಸುರೇಶಣ್ಣ ದಾದ ಅಂತ ಭಾರಿ ಖುಷಿ ಆಗುಂಡು ದಯಪಂಡ ನಾನು ಬೋಲೋದು ತುಡಿತೀನಿ ಆಜಿ ಈ ವರ್ಷ ಸೀರೀಸ್ ಆಗ್ತದೆ 5 ಬುಕ್ಕ 2 ವರ್ಷ ಬೋಲೋದು ತುಡಿತೆ ನಾನು ಬೋಲೋದು ಗೊತ್ತು ಬುಡ್ದು ಪಿದೇ ಬತ್ತಲು ಬುಕ್ಕ ಎರ್ಮಾಲ ಟೀಮು ಬತ್ತದಿಲ್ಲ ಇಂದ ಐನು ಮೇಡ್ಲ ಅನ್ಬಂಡ ಭಾರಿ ಖುಷಿ ఒక అన్నే బోడాయిన అంచిన ఎరుమల్తీరు ఒక ఇంకల టీం ಒಂಜಿ ಭಾರಿ ಒಗ್ಗಟ್ಟು ಆದುಂಡಿತ್ತೆ ಊಲ ಸಮಸ್ಯೆ ಬರೊಂದುಜ್ಜಿ ಇರು ಪತ್ತು ಸಾಂಕುನಕ್ಲ ನಾಡು ಇರು ಟೀಮ್ ಇತ್ತನಕ್ಲ ನಾಡು ಊಲ ಸಮಸ್ಯೆ ಬರೊಂದುಜ್ಜಿ ಉಡುಪುನಕ್ಲ ಬೊಕ್ಕ ದಣ್ಣಕ್ಲ ದನಿಕ್ಲ ಲೇರು ಆರ್ನ ಮಗೆ ಲೇರು ಊರೆಂಕ್ಲ ಎಂಕ್ಲು ಬಂಡ ಟೀಮ್ ಆರು ಎಂಕ್ಲ ಪಲ್ಲೆ ಎತ್ತಲೇಕ ಎಂಕ್ಲು ಆರ್ನ ಮಗೆ ಇತ್ತಲೇಕ ಅಂಚ ತೊಂದುಲ್ಲೇರು ಟೀಮ್ ಮಾತಿರ್ಲ ಒಮ್ಮ ತೊಡುಲ್ಲ ಭಾರಿ ಖುಷಿ ಆಗುಂಡು ನಂಜಿ ಬೇತೆ ಟೀಮು ಬರ್ತದ ಎರ್ಮಾಲ ಟೀಮು ಬರ್ತದ ಮಸ್ತ್ ಖುಷಿ ಆಗುಂಡು ಇಂದು ಇಂಬೆರ್ನ ಪಾತ್ರ ಶಾಂತು ಮುನ್ನೆ ಕಾಳೆ ಕಾಟಿ ಮುಗಲು ಮಾತೆರ್ಲ ಒಟ್ಟು ಸೇರ್ದು ಒಂಜಾತ ಮೆಡಲ್ ಮಲ್ತೇರೆ ಎಂದು ಬಂದನು ದಕ್ಷಿಣ ಕನ್ನಡ ಕಂಬಳ ಜಿಲ್ಲಾ ಸಮಿತಿದ ಅಧ್ಯಕ್ಷರಾಯಿನ ರೋಹಿತ್ ಹೆಗ್ಡೇರ್ ಪಂಡೇರು ಆರ್ನ ಎರುಕುಲೊಂದು ಮುಕುಲ್ ರಡ್ಡು ಜನ ಒಂತೆ ಜಾಸ್ತಿ ಜೋರುಳ್ಳೇರಿಗೆ ಅಂಡ ಮುನ್ನೆಲ ತಾಡ್ರೆ ಪಿದಾಡ್ದೆ ಎಂದು ಪನ್ಪುರಂಚಿತ್ನೇನು ಪಂಡೇರು ಅಂಚಾದಿಪ್ಪುನಾಗ ಭಾರಿ ಪೊರ್ಲುದ ಎರುಕುಲು ಬೊಕ್ಕ ಒಂಜಾತ್ ಖುಷಿತ ವಿಚಾರವನ್ನು ಪಂಡೇರು ಒಂಜಾತ್ ಖರ್ಚಿದ ವಿಚಾರವನ್ನು ಪಂಡೇರು ಐತ ಮಾತೆ ತೊಟ್ಟುಗು ಕಂಬಳದ ಬೆಳವಣಿಗೆ ಆವುಡು ಕಂಬಳಗೋಸ್ಕರ ದಾಯನಮ ಇಂಚ ಪುಡೇರುವ ಐಡ್ದು ಬುಕ್ಕ ಜೋಕುಲು ಸಾಂಕಿಲೆಕ್ಕ ಎಂಚ ಸಾಂಕುವ ಅಂದು ಪಂಡೇರು ನಿಜವಾದ ಕಂಬಳ ನಮ್ಮ ನೆಲತ್ತ ಕ್ರೀಡೆ ಕಂಬಳ ನಮ್ಮ ಊರ್ದ ಕ್ರೀಡೆ ಐನು ಬುಳೆಪಾವನ ನಿಟ್ಟು ನಮ್ಮ ಮಾತು ಯೋಚನೆ ಮಲ್ಪಡು ಪನ್ಪೇನು ರೋಹಿತ್ ಹೆಗ್ಡೇರ್ ಪಂಡೇರು ಗೌತಮ್ ನೊಟ್ಟುಗು ದಾಮೋದರ್ ದೊಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರುಡ್ದು.